ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ಬ್ಲಾಗ್. ಎನಿ ಒಂಜಿ ಇದಾದ ಬಂಡ ಪೂಜೆ ಉದ್ದ ಬಿಡ್ತೈತೆ. ಇನ್ನೇನು ಕಟ್ಟಿಂಗ್ ಮನ್ಪರ್ಲೆ ಕಟ್ಟಿಂಗ್ ದಾಯ ಒಂದು ಬಂಡ ದಾಯ ಅಂತಂದು ಬೊಕ್ಕ ಬಂತೆ ಫಸ್ಟ್ ಕಟ್ಟಿಂಗ್ ದ ಪ್ರೊಸೆಸ್ ತೂಕ ಮುಲ್ಪ ಬೆದ್ರಡೆ ಕಟ್ಟಿಂಗ್ ಮಾಡ್ಕೊಂಡು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಶಾಪ್ ಸೊ ಅಡೆ ಫೋನ್ ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಎಸ್ ಅದು ಬೇಡ ಸರಿಜ್ಜರ್ ಅಂತ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಬೇರೆ ಒಳ್ಳೆ ಕಟ್ಟಿಂಗ್ ಮಾಡ್ತಾರೆ ಮೋಹಿತ್ ಪಂಡು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಮೂರು ವಿಧಗಳು ಗೊತ್ತಾ. ವಾಶ್ಕೊಂಡು ಫಸ್ಟ್ ವಾಶ್ಕೊಂಡು ಕರಿ ನೆಕ್ಸ್ಟ್ ರಬ್ಬರ್ ಬ್ಯಾಂಡ್ ಪಾಡ್ದು ಕಟ್ಟಿಂಗ್. ಫುಲ್ಲು ಕ್ಲೋಸ್ ಆಗಲಿಲ್ಲ ರೀ ಮೇರೆ ಹೇರ್ ಕಟ್ಟಿಂಗ್ ವಾಶ್ ಮಾಡ್ತೇವೆ ಜಸ್ಟ್ ಮೇರೆ ಮೂಲಕ ಶಾಪ್ದಾರೆ ಸೊ ನನ್ನ ಚಾನಲ್ ಕುದಕ್ಕೆ ಏನಂದಿಲ್ಲ ಸಬ್ಸ್ಕ್ರೈಬ್ ಬಂದಿದೆ सर नाम आपका? मेरा नाम सागर है। ठीक है सर का सब्सक्राइब करना, लाइक करना, शेयर करना, कमेंट करना। ಚಾರಿಟಿ ಉಂಟು ಸೊ ಐಟ್ ನಮ್ಮ ವೈಲ್ಡ್ ಲೈಫ್ ಸೆಲೆಕ್ಟ್ ಮಂತದ್ದು ಕಡಪುಡಲಿ ಒಂದು ಟ್ರಸ್ಟದ ವತಿಟ ಮಂತೊಂದು ಇಚ್ಚಾണ് ಪಂಡ ಮೂಲು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಕಟ್ಟಿಂಗ್ ಮಾತ್ರ ಮಂತೊಂದಿಲ್ಲ ನಾನು ಕೊರಿಯರ್ ಮಂತೊಂದಿಲ್ಲ ಅಟ್ಲೈ ಸೊ ಮುಕ್ಲ ದುಂಬಿಚ್ಚರಿಗೆ ಕಟ್ಟಿಂಗ್ ಮುಕ್ಲೆ ಒಂದು ಜೆತೊಂದಿರ್ತಾರೆ ಕಡಪುಡೋದಿರ್ತಾರೆ ಬಟ್ ಇದು ಹೆಚ್ಚಿ ಕಟ್ಟಿಂಗ್ ಮಂತ್ ಕೊಡ್ಬೇಕು ಬೆದ್ರಾಡು ಒಲ್ಪುಂಡು ಪಂಡ ನಮ್ಮ ಆಳ್ವಸ್ ರೋಡ್ ಹೊಡೆದು ಗ್ರೌಂಡ್ ಹೋಪನ ರೋಡ್ ಉಂಡದೆ ಐಟ್ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಶಾಪ್ ಓಕೆ ಪಂಚರತ್ನ ಬೈ ಪಂಚರತ್ನ ಕುಚ್ಚು ನಾಮೇಲೆ ಪಂಚರತ್ನ ಎಂಕ್ಲೇವ್ ದಾದನ ಉಂಟು ಬಿಸ್ನೆಸ್ ಸೆಂಟರ್ ದಾದನ ಉಂಟು ಓಕೆ ಸೊ ಪಕ್ಕದ ಬಂದ ಹಾಗೆ ಮೂಲು ಕಟ್ಟಿಂಗ್ ಮಾತ್ರ ಮಂತೊಂದಿಲ್ಲ ಕಟ್ಟಿಂಗ್ ಮಂತ್ ಕೊಡ್ಬರುತ್ತೆ ಕಡಪನ್ನ ಪೂರ ಫಸ್ಟ್ ಐಟ್ ರಿಜಿಸ್ಟರ್ ಪೂರ ಮಂತ್ಪರೊಂದು ಏನ್ ಕೊಟ್ಟರು ಐಟ್ ಅವು ಡೀಟೇಲ್ ಅದೇ ಮಾತಾಡ್ತಾರೆ ಕಟ್ಟಿಂಗ್ ಎನ್ನೇನಿದೆ ಕ್ಯಾಮರಾ ಫುಲ್ ಪ್ರೊಫೆಷನಲ್ ಆದ ಮಂತ್ಕೊಳ್ತಾರೆ ಖುಷಿ ಆಗ್ಬೋದು ಪೂಜಲ್ ಮಸ್ತ್ ತಾಳ್ರ ಸ್ಟಾರ್ಟ್ ಆಗಿ ಸೊ ಈಗಿನ ನನ್ನ ಬುಡೋಡು ಐತೆ ಕರೆಕ್ಟ್ ಲೆಂತ್ ಮೈಂಟೈನ್ ಆಗ್ತಿಜಿ ಬಟ್ ಒಂಜಿ ಬೇತ ಚಾರಿಟಿ ತಿಕ್ಕಣೆ ಉಂಟು ಬ್ಯಾಂಗ್ಳೂರ್ದ ಸೊ ಅಕ್ಕಲ ಒಂಚೂರು ಕಡಿಮೆ ಇಂಚಿತ್ತನೆಲ್ಲ ಯಾವ ಉಂಡು ಪಂಡರೆ ನಿಕ್ಕನೆ ಇಕ್ಲ ಡೊನೇಟ್ ಮಾಡ್ಕೊಂಡಿಲ್ಲ ಗೂಗಲ್ ಸರ್ಚ್ ಮಾಡ್ತಾನೆ ಈ 10 ತೋಚ್ಕೊಂಡು ಓಕೆ ನೈಟ್ ಹೋತು ಅಲ್ಲಿ ಅವರಲ್ಲಿ ಒಂದಿಂಜಿ ಮೆಜರ್ಮೆಂಟ್ ಕಂಪೇರ್ ಕಟ್ಟಿಂಗ್ ಸೊ ಆ ಮನ್ಪೊಲಿ
ಎಸ್ ವಿಡಿಯೋ ಮಸ್ತ್ ಲೇಟ್ ಆಂಡ್ ಓಕೆ ವಿಷಯದಾದ ಪಂಡ ಈ ಒಂಜಿ ನಿಕ್ಲೆ ಡೊನೇಟ್ ಮನ್ಪುನಂಡ ಎಂಚ ಮನ್ಪೊಲಿ ಪ್ರೊಸೆಸ್ ದಾದ ಉಂಡು ಪಂಡ ಆರೋಗ್ಯ ಸೇವಾ ಪಂಡ್ ಒಂಜಿ ಸೈಟ್ ತಿಕ್ಕೊಂಡು ನಿಕ್ಲೆ ಗೂಗಲ್ ಸರ್ಚ್ ಮಂತಂಡ ಆರೋಗ್ಯ ಸೇವಾ ಪಂಡ್ ಸೈಟ್ ತಿಕ್ಕೊಂಡು ಆ ಸೈಟ್ಗೆ ಪೋದು ಅಕ್ಲೆಗೆ ಮೇಲ್ ಪಾಡ್ಲಿ ಮೆಸೇಜ್ ಪಾಡ್ಲಿ ಪ್ರೊಸೀಜರ್ ಅಕ್ಲೆ ಪಂಡ್ತಾರೆ ಇದನ್ನ ಅವೇ ಸೈಟ್ ಓಪನ್ ಮಾಡಿದಾಗ ಪ್ರೊಸೀಜರ್ ದಾದ ಉಂಡ ಏತು ಪೂಜೆಲಿ ಏತು ಉದ್ದೈಪೋಡು ಎಂಚ ಕಟ್ಟಿಂಗ್ ಮನ್ಪೋಡು ಅವತ್ತು ಪೂರ ಪ್ರತಿಯೊಂದು ಡೀಟೇಲ್ ಅಕ್ಲ ಇದು ಮೆನ್ಷನ್ ಮಾಡ್ಬೋದು ಸೊ ಅಕ್ಲಾಗಿ ಅವನ್ನ ನಿಕ್ಲೆ ಅವೇ ಪ್ರೊಸೀಜರ್ ಮಂತದ ಕವರ್ಡ್ ಪಾಡ್ನವಾಡು ಅತ್ಲ ಪೂಜೆಲ್ ವಾಶ್ ಮಾಡ್ಕೊಂಡವಾಡು ಪೂರ ಮಂತದ ಬೊಕ್ಕ ಪೂಜೆಲ್ ಬುಡ್ದಿಪ್ಪುನಾಗ ಪೂಜೆಲ್ ಕಟ್ಮಂತಾದ ಕದ ಆಫ್ಟರ್ ಬಿಫೋರ್ ಫೋಟೋಲ ದೆತ್ತಿಗೆ ದೆತ್ತದ ಅವೇನು ಪ್ಲಾಸ್ಟಿಕ್ ಕವರ್ಡ್ ಶೋಪ್ ಮಂತ್ ಪ್ಯಾಕ್ ಮಂತದ ಅಕ್ಲ ಅಡ್ರೆಸ್ ಉಂಡೈತೆ ಐದು ಮುಂಬೆ ನಿಕ್ಲೆ ಒಂದ್ಸರ್ತಿ ಅಕ್ಲೆ ಕಾಂಟ್ಯಾಕ್ಟ್ ಮನ್ಪುಲೆ ಪಂಡ ಪ್ರೊಸೀಜರ್ ಆಗ್ತಂಡ ನಿಕ್ಲೆ ಡೌಟ್ಸ್ ದಾಲ ಇರ್ತಂಡ ಎಂಚ ಕಡಪುಡೋಲಿ ಏಪ ಕಡಪುಡೋಡು ಪೂರ ಕೇನೋಲಿಕ್ಕಿಲ್ಲ ಕೊರಿಯರ್ ಒಂದೆಟ್ಟು ಮನ್ಪೊಡಪ್ಪು ಅವು ಬ್ಯಾಂಗ್ಳೂರ್ದ ಅಡ್ರೆಸ್ ಇಪ್ಪು ನಾವಿದ ಹತ್ರ ಸೊ ಅವೇನು ಪೂರ ನಿಕ್ಲು ಎನ್ವಲಪ್ ಮೆನ್ಷನ್ ಮಂತದ್ದು ಬುಕ್ ಒಂಜಿ ಲೆಟ್ರ್ ಬರಲಿ ಲೆಟ್ರ್ ಎಂಚ ಬರೆಯೋಡು ಪಂಡ ನಿಕ್ಲು ದಾದೈಗೋಸ್ಕರ ಆತರ ನಿಕ್ಲ ಮನಸಾರೆ ನಿಕ್ಲೆಗ್ ದಾದ ಬರೆಯೋಡು ಒಂದು ಆಪುನ ಅನಿಸೋಂಡ ಅವೇನು ಬರೆದು ಎನ್ವಲಪ್ ದೊಟ್ಟು ಐತೊಟ್ಟು ದೀತ್ ನಿಕ್ಲೆ ಅಕ್ಲೆ ಕಡಪುಂಡು ಒಂಜಿ ವೇಳೆ ನಿಕ್ಲೆಗ್ ಸರ್ಟಿಫಿಕೇಶನ್ ಬೋರ್ಡ್ ಉಂದಾಂಡ ಸರ್ಟಿಫಿಕೇಟ್ಲ ಕೊರ್ಪೆರ್ಲಿ ನಿಕ್ಲು ಡೊನೇಷನ್ ಮಂದಿರ್ತದೆ ಸೊ ಎನ್ನ ಸರ್ಟಿಫಿಕೇಟ್ಲ ಯಾನ್ ದೆತ್ತದೆ ಸೊ ಅವೇನು ಪಾಡ್ದಿಪ್ಪೆ ತೂಲೆ ಒಂದು ಸರ್ತಿ ಸರ್ಟಿಫಿಕೇಟ್ ಎಂಚ ಕೊರ್ಕೊಂಡು ದಾದ ಪನ್ಪುಂಡ ಓಕೆ ಈತ್ ನೆತ್ತ ಬಗ್ಗೆ ವಿಷಯ ಐದು ಬೊಕ್ಕ ನನಂಜಿ ವಿಷಯದಾದ ಪಂಡ ಇತ್ತ ಎಂಕ್ ಅಕ್ಲ ರಿಟರ್ನ್ ಮೇಲ್ ಬರ್ತದೆ ಎನಿವನ್ ಎರಡ್ಲ ಪೂಜೆಲು ಬೋಡಿತ್ತಿನಾಕಿ ಪಂಡ ವಿಗ್ ಬೋಡಿತ್ತಿನಾಕಿ ಪಂಡ ಅಂಚತ್ ಏರ್ ಕ್ಯಾನ್ಸರ್ ಪೇಷಂಟ್ ಹೇರ್ ಲಾಸ್ ಆತಂಡ ಪೂಜೆಲು ಪೋತಂಡ ಅಕ್ಲೆನ ನಿಕ್ಲು ಅಂದಿತ್ತಿನ ಆರೋಗ್ಯ ಸೇವಾ ಗುಂಜಿ ತೆರಿಪಾಲೆ ಅಕ್ಲು ಎಂಗ್ ಮೈಲ್ ಪಾಡ್ನೇರು ಪಂಡ ಏರ್ಲಿತ್ತಂಡ ಒಂಜಿ ರೆಕಮೆಂಡ್ ಮಂತ್ಲಿ ಬಟ್ ನಿಕ್ಲೆದು ವಿಗ್ ತಿಕ್ಕೊಂಜಿ ಬಾಕಿದ ಪ್ರೊಸೀಜರ್ ಅವು ಪೂರ ಅಕ್ಲಿ ಪನ್ಪೇರು ಅಕ್ಲಿ ಚಾಯ್ಸ್ ಮನ್ಪೇರು ಆ ಮುಕ್ಲೆ ಕೊರಡ ಬೊಚ್ಚ ಅಕ್ಲ ಫರ್ದರ್ ಒಂದು ಪೂರ ಅಕ್ಲಿ ಮನ್ಪೇರು ಅಕ್ಲ ಪ್ರೊಸೀಜರ್ ಅಕ್ಲಿ ಮನ್ತಂದಿರು ಸೊ ನಿಕ್ಲೆಗೆ ಏರ್ಗಂಡ್ಲ ನಿಕ್ಲ ಕೈ ಕಳ್ದು ಹತ್ರ ಫ್ರೆಂಡ್ ಸರ್ಕಲ್ಡ್ ಅತ್ತನ ಶೇರ್ ಮನ್ಪ್ಲೆ ಈ ವಿಡಿಯೋನ ಶೇರ್ ಮನ್ಪ್ಲೆ ಈ ಇನ್ಫಾರ್ಮೇಶನ್ಲ ಶೇರ್ ಮನ್ಪ್ಲೆ ಆರೋಗ್ಯ ಸೇವಂದ್ ಒಂದು ಸೈಟ್ ಉಂಡು ಓಕೆ ವಿಡಿಯೋ ಆಯ್ನಾತ್ ಶೇರ್ ಮನ್ಪುಲೆ ದಾಯಪಂಡ ನಿಕ್ಲೆಗ್ ಹತ್ತಂಡಲ್ಲ ಬೇತಕ್ಲೆಗ್ಲ ಯೂಸ್ ಆಪುಂಡು ನಿಕ್ಲ ಫ್ರೆಂಡ್ ಸರ್ಕಲ್ಡ್ ಬೊಕ್ಕ ಫ್ಯಾಮಿಲಿಡ್ ಏರ್ಲ ಕ್ಯಾನ್ಸರ್ ಪೇಷಂಟ್ ಉಳ್ಳೆರ್ ನಿಕ್ಲೆಗ್ ಗೊತ್ತುಂಡು ಪಂಡ ಅಕ್ಲೆಗ್ಲ ಶೇರ್ ಮನ್ಪುಲೆ ಒಂಜಿ ವೇಳೆ ವಿಗ್ದ ಅವಶ್ಯಕತೆ ಇತ್ತಂದಂಡ ಕೆಲವು ಪಂಡ ಎಲ್ಲಿ ಜೋಕ್ಲೆಗೆ ಯೂಸ್ ಆಪುಂಡು ಪಂಡ ಸೊ ಅವಕ್ಕೋಸ್ಕರ ನಿಕ್ಲೆ ಈ ವಿಡಿಯೋನು ಆಯ್ನಾತ್ ಶೇರ್ ಮನ್ಪುಲೆ ಒಂದು ಇನ್ಫಾರ್ಮೇಶನ್ಗೋಸ್ಕರ ಇಪ್ಪುನ ಇರ್ದಾತ್ರ ನಿಕ್ಲೆ ಆಯ್ನಾತ್ ಶೇರ್ ಮನ್ಪುಲೆ ಬಾಕಿದಾಗ್ಲಿ ಹೆಲ್ಪ್ ಮನ್ಪುಗ ಎನ್ನೊಂಜಿ ಎಲ್ಲ ಹೆಲ್ಪ್ ಮಂದೇನೆ ಸೊ ನಿಕ್ಲು ವಿಡಿಯೋ ಶೇರ್ ಮಂತದ ಹೆಲ್ಪ್ ಮನ್ಪುಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋ ಬರೋಂದಿಪ್ಪು ಮಸ್ತ್ ಡಿಲೇ ಆವೊಂದು ಖಂಡಿತ ಬರ್ಕೊಂಡು ವಿಡಿಯೋ ಯಾನು ಹೇರ್ ಕಟ್ಟಿಂಗ್ ಮಂತಾಗೋಕ ಮಸ್ತ್ ಸಮಯ ಅಂಡು ಐದು ಹೋಗ್ತದೆ 2-3 ತಿಂಗಳ ಜಾಸ್ತಿ ಅಂಡು ಪೂಜಲ್ ಪಿರ ಬರ್ತದೆ ಓಕೆ ವಿಡಿಯೋ ಆಯ್ನಾತು ಶೇರ್ ಮಾಡ್ಕೊಡು ಆಯ್ನಾತು ಶೇರ್ ಮಾಡ್ಕೊಳ್ಳಿ ಚಾನಲ್ ಏರ್ಲ ಸಬ್ಸ್ಕ್ರೈಬ್ ಮಂದಿಜ್ಜೆಂದಣ್ಣ ಆಯ್ನತ್ ಬೇಗ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನೆಡ್ದು ಎಡೆಡ್ ವಿಡಿಯೋ ಟ್ರಾವೆಲಿಂಗ್ ವಿಡಿಯೋನೇ ಪಾಡ್ರೆ ಟ್ರೈ ಮಾಡ್ತೆ ನೆಕ್ಸ್ಟ್ ಶೇರ್ ಮಾಡ್ಕೊಡು ಸಬ್ಸ್ಕ್ರೈಬ್ ಮಾಡ್ಕೊಡು ಲೈಕ್ ಹೋಗ್ತೀನಿ ಅಂಚಿ ಇಡಿ ಇಂಚ ಉಂಡತೆ ಏನೋ ಹೋಗ್ತೀನಿ ಥ್ಯಾಂಕ್ ಯು ಬಾಯ್ ಬಾಯ್